Hi ನಮಸ್ತೆ ಮಾತೆರೆಗ್ಲ ಪುಲ್ಯ ಕಾಂಡದ ಸೊಲ್ಮೆಲು. ಇನಿ ತಿಂಡಿ ಪುಂಡಿ ಮಲ್ಪುಗ ಪಂದ್ ಕೋಡೆ ಬಯ್ಯಾಡ್ ರಡ್ಡ್ ಪಾವುದಾತ್ ಕೆಂಪು ಉರ್ಪೆಲ್ ಬೊಕ ಒಂಜಿ ಪಾವುದಾತ್ ಬೊಲ್ದು ಉರ್ಪೆಲ್ನ್ ನನ ದೀತೆ ಅಂಚ ಇತ್ತೆ ಅರ್ಕಂಜಿಗ್ ಇತ್ತ್ಜಿ ಅಂಚ ಅರ್ಕಂಜಿಗ್ ಇತ್ತ್ಂಡ ಬೊದುಲ್ನಂತೆ ಕಮ್ಮಿಗೆ ಅಂಚಾದ್ ಅರ್ಕಂಜಿಗ್ ಇತ್ತ್ಜಿ ನೀರುಡ್ ನೆನೆದಿತ್ತಿನ ಮಾತ್ರ ಅಂಚ ಇತ್ತೆ ಲಾಯ್ಕ್ ಮಲ್ತುದು ಅರ್ಕಂಜಿಗ್ ಎತ್ತೊಂದುಲ್ಲೆ. ಅರ್ಕಂಜಿಗ್ ಗೆತ್ತುದಾದ್ ಒಂಜಿ ಲೋಟೆ ಪುಲ್ಪು ನೀರು ಪರೊಂದುಲ್ಲೆ. ಅಂಚ ಪುಲ್ಪು ನೀರು ಬಜಿ ಒಂಜಿ ಪಂಡ ಮಸ್ತ್ ಎಡ್ಡೆ ನಮ್ಮ ಆರೋಗ್ಯಗ್. ಅಂಚ ಇತ್ತೆ ಇತ್ತೆ ಪುಂಡಿಗ್ ಮೂಲು ಮಿಕ್ಸಿಡ್ ಕಡೆಗ ಪಂದ್ ಅರಿನ್ ಪಾಡೊಂದುಲ್ಲೆ ಮಿಕ್ಸಿ ಜಾರುಗ್. ಇತ್ತೆ ಪೂರಲ ಅರಿನ್ ಲಾಯ್ಕ್ ಮಲ್ತುದು ಕಡೆದು ಕನದೆ. ಅಂಚ ಉಂದೆನ್ ಒಂಚೂರು ಬಾಡವರೆ ಇತ್ತುಂಡು ಅಂದ್ ದಾದನ್ನಗ ಅಮಸರ ಆವರೆ ಪೋದು ಬಾಡದಿಜ್ಜಿ ಅದೊಟ್ಟು ಇತ್ತೆ ಅದಟ್ ಪುಂಡಿ ಪತ್ತಗ ಪಂದ್ ಎನ್ನಿಯೆ. ಅಂಚ ಕಿಚನ್ ಡ್ ದಾದನ್ನಗ ಬಾಜನ ರಾಸಿ ಉಂಡು ಅಲ್ಪ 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 ಬಾಜನ. ಅಂಚ ಒಂತೆ ಕ್ಲೀನ್ ಮಲ್ತುದು ಪುಂಡಿಗ್ ತೊಂದುರ್ ದೀಯೆ ನೀರ್ ಪಾಡ್ದ್. ಅಂಚನೆ ಒಂಜಿ ಮೀಟ್ ಪೇರ್ ಬೆಚ್ಚ ಆವೊಂದುಂಡು. ಪುಂಡಿಗ್ ತಾರೆ ಪಾಡ್ಗ ಪಂದ್ ತಾರೆ ಪಾಡ್ನ ಪುಂಡಿ ಮಲ್ತುಂಡ ನಮಕ್ ದಾಲ ಇಜ್ಜಿಡಲ ಪೊಟ್ಟು ಪುಂಡಿ ತಿಂಡ ಇಜ್ಜಿಡಲ ತಾರೆ ಪಾಡ್ ತಿಂಡಲ ಆಯ್ಕ್ ರುಚಿ ಆಪುಂಡು. ಅತ್ತಡ ಕೈಪು ಇತ್ತುಂಡಲ ಶೋಕ್ ಆಪುಂಡು. ಅಂಚಾದ್ ತಾರೆ ಪಾಡ್ದ್ ಇತ್ತೆ ಪುಂಡಿ ಮಲ್ತೊಂದುಲ್ಲೆ. ಫೀ ಫೀ ಪುಂಡಿ ರೆಡಿ ಆಂಡ್. ಬೆಚ್ಚ ಬೆಚ್ಚ ಪುಂಡಿ. ಪುಂಡಿಗ್ ಶೇಪ್ ಇಜ್ಜಿ ದಯ ಪನ್ಲೆಗೆ ಒಂಚೂರು ಪುಂಡಿ ಗಟ್ಟಿ ಆದಿತ್ತುಜಿ ಬಂದ ಅಂಚಾದ್ ಒಂತೆ ಮಲ್ಪುನಾಗ ಪುಂಡಿದ ಶೇಪ್ ಇಂಚಾತುಂಡು. ಆಂಡ ಪುಂಡಿ ಪುಂಡಿ ದಲ್ಕನೆ ಆತು. ಉಂದು ಏನೆ ಏನಂದು ಪುಂಡಿ. ಎಲ್ಲಾರು ಸೇರಿಕೊಂಡು ಸೇಮೆ ದಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವ ಪುಂಡಿ ಮಾಡಿದೆ. ಬೊಕೆಂಚ ತಿಂಡಿ ಪುಂಡಿ ಉಂಡು. ತಿಂಡಿ ಉಂಡು. ನೆಕ್ ಬೊಕ ಏನನ್ಪೇರು? ಕೋರಿ ಸಾರು. ವಾ ಕೋರಿ ಸಾರು? ಅವು ದಾಲ್ ಸಾರು ಪೋಲು ಬಾರಿ ಕೋರಿ ತಿನ್ಪೆ ಅತ್ತಿಗೆ. ಓಯ್ ಕೋರಿ ಸಾರು ಉಂಡಗೆ ಪಪ್ಪಾಡ ಬಸರನ್ ಕವಿನಿ ವಯ್ಯಾಡು ಆಯ್ತು ರೆಡಿ ಏನು ತುಕ ವಾ ತುಕ ಏತುಂಡು ಒಂಜಿ ಸಾನ್ನಿಧ್ಯ ಒಂಜಿ ಧ್ರುವಿ. ಬೊಕ ಒಂಜಿ ಪೊಪ್ಪ ನಡುಕುಲು. ನೆಕ್ಸ್ಟ್ ದೊಲ್ಲ ಇಡು ಕುಲ್ಲುನು. ಒಂದು ಡಕ್ ಅತಿ. Duck. Duck white ಕುಲ್ಲುನು. Duck ನಟ್ಟು. Duck ಅತ್ತೊಂದು duckling. ಅದು ಕಿನ್ನಿ ಅತಂದು ಅತ್ತಿ. ಅತ್ತ. ಡಕ್ಕ. ಆಯ್ತಾ ಅಮ್ಮ ಬೊಕ. ಪುಂಡಿ ವಾಸೋಲೆ ಇಯಾಂಡ್ ತಾರೆ ಪಾಡ್ದು ಮಲ್ತೀನಿ. ಅಂಚಾದಿತ್ತೆ ದಾಲ್ ಸಾರು ದೊಟ್ಟಲ ತಿನ್ನೊಲಿ ಇಂಚೆಲ್ಲ ತಿನ್ನರೆ ಆಪುಂಡು. ಎಂಕ್ ತಾರೆ ಪಾಡ್ದು ತಿನ್ಪಿನ ಪುಂಡಿ ಮಸ್ತ್ ಇಷ್ಟ. ನಿಗಲೆನ್ನರ್ ಪುಂಡಿಗ್ ದಾಲ್ ಸಾರ್ ಲಾಯ್ಕ್ ಆಪುಂಡ ಬಂದು ಮಸ್ತ್ ಲಾಯ್ಕ್ ಕಾಂಬಿನೇಷನ್ ಆಪುಂಡು. ಎನ್ನ ಮಗೆ ಅಂತೂ ರಡ್ಡ್ ತಿಂದು ನನಲ ಒಂಜಿ ಪಾಡ್ಲೆ ಅಮ್ಮ ದಾಲ್ ದೊಟ್ಟುಗು ಪಂಡೆ. ಅಂಚ ಬಾರಿ ಲಾಯ್ಕ್ ದಾಲ್ ಸಾರ್ ಆಪುಂಡು. ಮಲ್ಪುಲಕ್ಕನೆ ಅಲ್ಪುಂಡು ದಾಲ್ ಸಾರ್ಲ. ಅಂಚ ಬಾರಿ ರುಚಿ ಆಪುಂಡು. ಅಂಚ ಪುಂಡಿ ದೊಟ್ಟುಗು ದಾಲ್ ಸಾರ್ ಎಡೆ ಇನಿ ತಿನೊಂದುಲ್ಲ. ಅಂಚ ಕೋರ್ದ ರಸ ಮೀನ್ದ ರಸ ತಿನ್ಪೆರ್ ದಾಲ್ ಸಾರಡ್ ಎಂಕುಲೆ ತಿನ್ಪಿನ ತೋಜುಂಡು. ಅತರ ಏರ್ಲ ಟ್ರೈ ಮಲ್ದರಡ ಕಮೆಂಟ್ ಮಲ್ಪುಲೆ. ಅಂಚ ತಿಂಡಿ ತಿಂದಾದ್ ಯಾನ್ ಟೈಲರಿಂಗ್ ಕ್ಲಾಸ್ಗ್ ಧ್ರುವಿನ್ ಲೆತ್ತೊಂದು ಪೋರೆ ಪಿದಾಡಿಯೆ. ಅಂಚ ಕ್ಲಾಸ್ ಪೂರ ಆದ್ ಬೊಕ ನನ ಇಲ್ಲ ಬರೊಡು ಉಂದು. ನಮಸ್ತೆ. ಯಾನು ಕಾಂಡದ ವ್ಲಾಗ್ ಅಡಿಗೆ ಸ್ಟಾಪ್ ಮಲ್ತದು ತೆ ಬಯ್ಯಾಡ್ದಿಂಚಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತಲ್ಲ ದಾಯ ಪನ್ನಗ ಯಾನು ಕ್ಲಾಸ್ಗೆ ಪೋಯೆತುಲ್ಲೆ ಕ್ಲಾಸ್ ಪೋದು ಬರ್ನಾಗನೆ 4 ಗಂಟೆ ಆಂಡ್ ಅಂಚ ಬೊಕ್ಕ ಇಲ್ಲಡಂತೆ ಬೇಲೆ ನಾನೈತೆ ಬಯ್ಯಾಡ್ ನುಪ್ಪು ಕೈಪು ಮಲ್ತೊಂದು ಕುಲ್ಲೊಂದು ಬೊರ್ಚಿ ಬಂದು ಒಂಜಿ ಸೋಯದ ಪಲಾವ್ ಮಲ್ಪಗ ಒಂದಿನಿ ಸೋಯಾ ಪೂರ ಪಾಡ್ದು ಅಂಚ ಬೊಕ್ಕ ಬಯ್ಯಾಡು ಮಲ್ತನ ಕೂಡ ಎಲ್ಲೆ ಕಾಂಡಲ ಮಲ್ಪೊಡು ಐಕೆಲ್ಲೆ ಐಕ್ ಐತ ಬೇಲೆನೆ ಬೊರ್ಚಿ ಐಕಿತ್ತೆ ಬಯ್ಯಾಡು ಪಲಾವ್ ತಲಕ ಮಲ್ಪುಗ ಅಂದು ಕೊತ್ತಂಬರಿ ಸೊಪ್ಪು ಪೂರ ಉಂಡು ಅಂಚ ಬೊಕ್ಕ ಅವು ಅಂಚ ಇತ್ತುನನೆ ಖಾಲಿ ಆಪಿನಿ ಅಂಚ ಮಲ್ಪರೆಗ್ ಅಟನೆ ಮಲ್ತೊಂದುಲ್ಲೆ ತುಲೆ ಸೋಯಾದ ಪ್ಯಾಕೆಟ್ ಒಂಜಿ ಒರಿದುಂಡು ಮರನಿ ಒಂಜಿ ಪನೀರ್ ಮಲ್ಪಲಿಕ್ಕಿದ್ದಿನ ಸೋಯಾ ಕಾಜು ಪನೀರ್ ಕೂರ್ಮನ ಐಕ್ ಪಾಡ್ದಿತ್ತೆ ಒಂಜಿ ಪ್ಯಾಕೆಟ್ ನಾನು ಒಂಜಿ ಪ್ಯಾಕೆಟ್ ಒರಿತೇನೆ ಇಂಚ 10 ರೂಪಾಯಿದ ಪ್ಯಾಕೆಟ್ ಯಾವು ನಮಕ್ ಸುಮಾರು ಆಪುಂಡು ಅಂಚ ಟೊಮೆಟೊ ಬಟಾಟೆ ನೀರುಳ್ಳಿ ಪೂರ ಮೂರು ಉಂಡು ಬೊಕ್ಕ ದಾದನ್ನಾಗ ರೆಡಿ ಮಲ್ಪರೆ ಉಂಡು ದಾದೆ ಗೊತ್ತುಂಡೆ ನಮ್ಮ ಪಗೆಲ್ ಎಂಚಿನ ಬೇಲೆ ಎಲ್ಲ ಮಲ್ಪೊಲಿ ಪೊಂಜೆನಕುಲು ಬಯ್ಯಡ್ ಮಾತ್ರ ಅಟಿಲ್ದ ಕೋಣೆಗೆ ಬರ್ನಾಗ ನಿದ್ರೆ ಬತ್ತಿಲಕನೆ ಆಪಿನಿ ಸುಸ್ತಾಪಿನಿ ದಾಯೆ ಪನ್ನ ಪಗೆಲಿಡಿ ಬೇಲೆ ಮಲ್ತು ಸಾಕಾದಿಪ್ಪುನತೆ ಬಯ್ಯಡ್ಲ ಈ ಅಟಿಲ್ದ ಕೆಲಸ ಬೋಡಾ ಪನ್ಲೆಕ್ಕ ಆವೊಡು ಅಂಚ ಯಾನ್ ಜಾಸ್ತಿ ಆದ್ ಯಾನ್ ಕಾಂಡೆನೆ ಮಲ್ತು ಮುಗಿಪಾವುನು ಏಪಲ ಬಯ್ಯಡ್ ಪೆಂಡಿಂಗ್ ದೀಪುಜಿ ಆಂಡ ಎಂಕಿನಿ ಉದಾಸೀನ ಆವೊಂದುಂಡು ಕ್ಲೈಮೇಟ್ ಅಂಚನೆ ಉಂಡು ಒಂಥರ ಮುಗಲ್ ಒಂಥರ ದೊಂಬು ಕಾಯುನು ಬರ್ಸ ಬತ್ತನ ಬತ್ತನ ಇಜ್ಜಿ ಇಜ್ಜಿ ಒಂಥರ ಮಂಡಿಪು ಒಂಥರ ದಿನ್ನ ದಿನ್ನ ಆಪಿನಿ ಐಕೆ ರಪ್ಪ ಒಂದಿನಂಜಿ ಮಲ್ತ್ ಬುಡ್ಪೆ ಪಂದ್ ಅಂಚ ಜಾಸ್ತಿ ಇನಿ ಟಾಕಿಂಗ್ ಇಜ್ಜಿ ಇನಿ ವರ್ಕಿಂಗ್ ಮಾತ್ರ ಅಂಚ ಬೇಲೆ ಮಲ್ಪುವೆ ನಿಕಲ್ ಈ ಒಂಜಿ ಪಲಾವ್ಗ್ ಸೋಯಾ ಬೊಕ್ಕ ಬಟಾಟೆ ಟೊಮೆಟೊ ನೀರುಳ್ಳಿ ಉಂದೆನೆ ಪಾಡ್ದಿನಿ ಇತ್ತಿನೈಟ್ ಅಡ್ಜಸ್ಟ್ ಮಲ್ತೊಂದಿನಿ ಬಾರಿ ಲಾಯ್ಕ್ದೊಂಜಿ ಪಲಾವ್ ರೆಡಿ ಆತುಂಡು ಟಿಪ್ ಟಪ್ ಅಂದ್ ಅಂಚ ಇನಿ ಶುಕ್ರಾರ ಅಂಚ ಶೋಕ್ ಆತುಂಡು ಪಲಾವ್ ಅಂಚ ಮೀರ್ಲ ವೈದ್ಯೆರ್ ಮೇರೆಗ್ ಬರ್ನ ಲೇಟ್ ಆಪುಂಡು ಪಂಡೆರ್ ಅಂಚ ಎಂಕುಲು ಪಲಾವ್ ಮಲ್ತುದು ತಿನೊಂದುಲ್ಲ. ನಮಸ್ತೆ ಮಾತಿರ್ಲ ಗುಡ್ ಮಾರ್ನಿಂಗ್ ಕಾನೆಡ್ದಿಂಚಿ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದಾದನ್ನಾಗ ಕಾಣ್ಲಕ್ಕದು ಮಾತಾ ತಿಂಡಿ ಮಾತಾತು ಇತ್ತೆ ಕುಂಟು ಮಾತಾಡ್ತದೆ ಪಾಡಿ ಪನ್ನ ನೀರು ಬರೋನು ನೀರು ಬರ್ನ ರಪ್ಪ ರಪ್ಪ ಕೊಂಡಾಡ್ತಂಡ ಆಪುಂಡು ಇಜ್ಜಿಂದ ಕಿರಿಕಿರಿ ಆಪಿನಿ ಅಂಚಾದ್ ಅಂಚ ಇತ್ತೆ ಜಾಲ್ ಮಾತ ದೆಕ್ಕರುಂಡು ದುವಿ ಲಕ್ಕದು ಜಿನನಲ್ಲ ದುವಿ ದುವಿ ಇನಿ ಶನಿವಾರ ಅಂಚನೆ ಇನಿ ಶನಿವಾರ ಎಲ್ಲ ಐತಾರ ಇನಿ ದಾದನ್ನಾಗ ಇಲ್ಲಡಂತೆ ಬೇಲೆ ಮಾತ ಅವರುಂಡು ಎಲ್ಲೆ ತಂಬಿಲ ಐತಾರ ಅದು ಅಂಚ ದೈವದ ಕೋನೆಡ್ಲಂತೆ ಬೇಲೆ ಮಾತ ಆವೊಂದುಂಡು ದೈವದ ಕೋನೆಡ್ ಕ್ಲೀನಿಂಗ್ಲ ಅವರುಂಡು ಅಂಚನಂತೆ ಬೇತೆ ಬಾಕಿ ಬೇಲೆ ಆವೊಂದುಂಡು ಅಂಚ ಮೇರ್ನ ಮಾಮಲ್ಲ ಕಾಂಡೆ ಬತ್ತಿತ್ತೇರು ಆರು ಬೊಂಬೈ ಹಿಡ್ದು ಬೈದಿನಿ ಅಂಚ ಆರ್ಲ ಉಲ್ಲೇರು ದಾದನ್ನಾಗ ಎಲ್ಲೆ ತಂಬಿಲ ಅದು ತಂಬಿಲದ ಆಟನೆ ಆನಿ ಆನಿ ಪೂರ ಮಲ್ಪರೆಗ್ ಬಂಗಾಪುಂಡು ಪಂದ್ ತಾರೆ ಮಾತ ಬೂಡ್ತಿನಿ ಇತ್ತಿನೇನು ಪೂರ ಕನತದಿಂಚಿ ಪಾಡಿಯೆ ಅಂಚ ತಂಬಿಲಗ್ ಇಲ್ಲದ ತಾರೆನ್ ಯೂಸ್ ಮಲ್ಪುನತೆ ಅಂಚ ಅದು ಇಲ್ಲಡ್ ತಾರೆಲ್ ಇತ್ತುಂಡು ಅಂಚ ತಾರೆನ್ ಮಾತ ತೆಪ್ಪುಲಾಕದ ದೀಕ ಪಂದ್ ತೆಪ್ಪುಲಾಕ ಉಂದುಲ್ಲೆ ಅಂಚ ಎಲ್ಲೆದ ಮುಲ್ಪ ತಾರೆ ಬೋಡಾವು ಎಲ್ಲೆ ತಂಬಿಲಗ್ ಪಂದ್ ಇತ್ತಿನ ತಾರೆ ಪೂರ ತೆಪ್ಪುಲಾಕದ್ ಪೂರ ದೀವೊಂದುಲ್ಲೆ ಅಂಚನೆ ಜಾಲ್ಡ್ ತಾರೆ ಮಾತ ಇತ್ತುಂಡ ಒಂತೆ ಕ್ಲೀನ್ ಲ ಆಪುಂಡು ತೆಪ್ಪುಲಾಕದ್ ದೀಂಡ ಪಂದ್ ತಯಾರಿ ಮಲ್ತೊಂದುಲ್ಲೆ ಪಿದಯ್ಡ್ ಎಂತ ಮೋಡ ಮುಗಲ್ ಆತುಂಡು ಅಂಚನೆ ಪೂರ ತಾರೆಲ್ನ ತೆಪ್ಪುಲಾಕ ದೀಯೆ ಅಂಚ ತೆಪ್ಪುಲಾಕದ್ ಒಂಜಿ ಚೀಲ ಪಾಡ್ದ್ ದೀಯೆ ತಾರೆನ್ ಪೂರ ಅಂಚ ಎಲ್ಲೆ ಬೋಡಾನಗ ಗೆತ್ತುದು ನೆಟೆ ಯೂಸ್ ಮಲ್ಪೊಲಿ ಅತೆ ಪಂದ್ ಅಂಚನೆ ದೈವದ ಕೋಣೆದ ಉಲಾಯಿಡ್ ಉಂದೊಂಜಿ ಕರ್ಬದ ಪಕ್ಕಸ್ ಪಾಡ್ದಿನಿ ದಾಯೆ ಪನ್ನಗ. ದೈವದ ಕೋನೆಡ್ ಈ ಸಲ ಅಪ್ಪೆಗೊಂಜಿ ಮಂಚವು ಮರ್ರೆ ಉಂಡು ಅಂಚಾದ್ ಐಕ್ ಉಜ್ಜಾಲುಡು ದಿವರೆ ಪೋದು ಪಕ್ಕಸ್ ಗಟ್ಟಿ ಇಜ್ಜತೆ ಅಂಚಾದ್ ಕರ್ಬದ ಪಕ್ಕಸ್‌ನು ವೆಲ್ಡಿಂಗ್ ದಕುಲು ಬತ್ತುದು ಫಿಟ್ ಮಲ್ತುದು ಪೂರ ಪೋಯೆರ್ ಅಂಚನೆ ಇಲ್ಲಗ್ ನಮ್ಮ ಕಂಬ ಕರೆಂಟ್ ದ ಕಂಬ ವೈರ್ ಮಾತ ಒಂತೆ ಸರಿ ಇತ್ತುಜಿ ಮಸ್ತ್ ವರ್ಷ ದುಂಬಾರ್ದಿನ ಅಂಚಾದ್ ಪೊಸತ್ ವೈರ್ ಮಾತ ಪಾಡೊಂದುಲ್ಲೆರ್ ಓಲಿಯೇ ಅವಲುಂಡತೆ ಕನಕದಲ್ಪ ಅವು ಅವು ಬೂರು ಮಾರ ಅವು ಮೆಲ್ಲ ಮೆಲ್ಲ ಬೂರು ಬೂರು ಉಪದ್ರ ಇತ್ತು ನೈಟ್ ಕನ ಕಲ್ಲು ಬರೋ ನಿನ್ನ ನೀವು ಮೂಲ ರಾಪಿನಿ ಕತ್ತಿ ಬರ್ತದ ಕತ್ತಿ ಕಿಲೆಂಚಿದಾನೆ ಚುಚ್ಚುಂಡು ಅರೆ ಚುಚ್ಚಿನ ಅವು ಐಟ್ ನಾನ ಆವಡದಾನೆ ते ಹಾಯ್ ಮಾಂಡೆ ಮಧ್ಯಾಹ್ನ ವನಸ್ಗ್ ದಾದನ್ನಗ ತಡ ಆಂಡ್ ಅಂಚಾದ್ ಪೂರ ಬೇಲೆ ಪೂರ ಆದಾನಗ ತಡ ಆಯಿನೆಕ್ ಯಾನ್ ಗಂಜಿ ಮಲ್ತುದು ಬೊಕ್ಕ ಕುಡುತ ಚಟ್ನಿ ಮಲ್ಪುಗ ಬಂದೆನ್ಯೆ ಅಂಚ ಗಂಜಿ ದೊಟ್ಟುಗು ಕುಡುತ ಚಟ್ನಿ ಅಂಚನೆ ಉಪ್ಪಡು ಕುಕ್ಕು ಉಂದೆನ್ ಮಾತ ಪಾಡ್ದ್ ಇನಿ ಮಧ್ಯಾಹ್ನ ವನಸ್ ಪಿದೆಡೆಂತು ಪಿರಿ ಪಿರಿ ಬರ್ಸಲ ಬರೊಂದುಂಡು ಐಕ್ ಬೆಚ್ಚ ಬೆಚ್ಚ ಗಂಜಿ ಕುಡುತ ಚಟ್ನಿ ಉಪ್ಪಡು ಅಂಚನೆ ಕುಕ್ಕು ಎಂತು ಎಡ್ಡೆ ಕಾಂಬಿನೇಷನ್ ಇಂದೆ ಪನೊಲಿ ಅಂಚನೆ ಇನಿತ ಒಂಜಿ ದಾದನ್ನಗ ವನಸ್ ಪೂರ ಆದ್ ಅಂಚನೆ ಮೂಲು ಪಿದಯ್ಡ್ ತೂಲೆ ಮೋಡ ಮುಗಲ್ ಅಂಚನೆ ಪಿದಯ್ದ ಮಾತ ಕ್ಲೀನಿಂಗ್ ಲ ಆಂಡ್ ಒಂತೆ ನೀ ಕಾಂಡೇರ್ದಿಂಚಿಲ ಖಾಲಿ ಮುಗಲ್ಲ ಬರ್ಸಲ್ಲ ಐತಿ ಇತ್ತೆ ಚಾಮತ ಪರ್ದಾದ್ ಬಯ್ಯಗ್ ಅಟ್ಟಿಲ್ ಮಲ್ಪುಗ ಬಂದು ಮಧ್ಯಾಹ್ನ ಕೊಡುತ್ತ ಚಟ್ನಿಡ್ ವನಸ್ ಮಲ್ತ ಸುಧಾರ್ತ ಬಯ್ಯಗ್ ಒಂದು ಇಲ್ಲಡ ಆತಿನ ಬಸಳೆ ಇಲ್ಲಡ ಆತಿನ ಬಸಳೆದ ಕೈಟ್ ಮಲ್ಪುಗ ಬಂದು ಗೆತ್ತೆ ಗ್ರೈಂಡರ್ ಬಾರ್ದೆ ಸಣ್ಣ ಒಂದೊಂದು ಗ್ರೈಂಡರ್ ಬೊಕ್ಕದ ಅದನ್ನಾಗ ಮೇರು ಬೊಕ್ಕ ಮೇರ್ನ ಮಾಮ ಬೈತಿರು ಬೊಂಬೈ ಹಿಡ್ದು ಬೊಕ್ಕ ಮೊಕುಲು ನೆಕ್ ಪೋತಿರು ಅಪ್ಪೆನ ಮಂಚವು ಕನರೆಗ್ ಮಂಚ ಮಂಚವು ಕನರೆಂದಿತ್ತೆ ಪೋತಿರು ನನ್ನ ಬರ್ಪೇರು ಒಬ್ಬ ಲಾಂಬು ಬಿಟ್ಟದು ಅಂತಲೇ ಲಾಂಬು ಒಂದು ಲಾಂಬು ಎಕಡೊಂಜಿ ತೆಡಿಲ್ ಬತ್ತು ನೈಟ್ ಆತಿನ ಲಾಂಬು ತೂಲಿ ಈತೆ ಆತಿನ ಲಾಂಬು ಅವು ಏನ ಲಾಂಬಂದ್ ಹೆಂಗೆ ಗೊತ್ತುಜಿ ಪೊಕ್ಕಡೆ ಓವ ಲಾಂಬು ಮಲ್ತದ್ದು ಕೈಪ್ ಮಲ್ತದ್ದು ಮಿನಿ ಬಂಜಿ ಆಲಾಂಡ್ ಎರೆ ಬೋಡು ಎಂಕ ಅವು ಆ ಲಾಂಬಂದ್ಲ ಗೊತ್ತುಜಿ ಬೊಕ ಉಪ್ಪುನ ಒಂತೆ ಒಂಜಿ ರಡ್ಡ್ ಮೂಜಿ ಆತುಂಡು ಅವು ಎಂಚಿನ ಲಾಂಬಂದ್ ನಿಗಲೆ ಗೊತ್ತಿತ್ತಂಡ ಕಮೆಂಟ್ ಮಲ್ಪಲೆ ಇಲ್ಲಡ್ ಕ್ಲೀನಿಂಗ್ ಕೆಲಸ ಪಂಡವು ದೈವದ ಕೋನೆಡು ಬೊಕ ಜಾಲಡು ಅಲ್ಪ ಅಲ್ಪನೆ ಕೆಲವೊಂಜಿ ಉಂಡು ದಾಲನ್ ಪರಾಪುಜಿ ಓಲ್ ದಿವರೆಗ್ಲ ಇಜ್ಜಿ ಮರಿಯಲಗ್ ಅಂಚ ಬೊಕ ವಯರಿಂಗ್ ದ ಕೆಲಸ ಮಲ್ತೆರ್ ನಮ್ಮ ವಯರಿಂಗ್ ಅಲ್ಪ ಒಂಜಿ ಕಂಬ ತೋಜೊಂದುಂಡುದುಲೆ ಅವು ಕಂಬಡ್ ಒಂಜಿ ವಯರ್ ದುಂಬುದ ವಯರ್ ಮಸ್ತ್ ವರ್ಷ ದುಂಬುದವು ಒಂತೆ ಹಾಳಾದಿತ್ತುಂಡು ಇನಿ ಸರಿ ಮಲ್ಪೊಡು ಎಲ್ಲೆ ಸರಿ ಮಲ್ಪೊಡು ಬಂದ್ ಬೊಕ್ಕ ಆಯ್ಜಿ ಅಂಚ ಈ ಸಲ ಶೀಟ್ ಪಾಡ್ದನತೆ ಅಂಚ ಶೀಟ್ ಮಿತ್ತರೊಲಿ ಇಜಿಂಡ ನಮ್ಮ ಒಡಿಲ್ ಪಂದಾಂಡ ಈ ಪಕ್ಕಸ್ ಪೂರ ಗಟ್ಟಿ ಇಪ್ಪುಜಿ ಪಕ್ಕ ಸಣ್ಣ ಗಟ್ಟಿ ಉಂಡು ರೀಪ್ ಮಾತ ಸರಿ ಇತ್ತುಜಿ ಅಂಚಾದ್ ಬಂಗ ಆಪುನತೆ ಅಂಚಾದ್ ಈ ಸಲ ಒಂಜಿ ಕರೆಂಟ್ದ ಕಂಬದ ವಯರ್ದ ಒಂಜಿ ಬೇಲೆಲ ಆಂಡಿನಿ ರಡ್ ರಡ್ ಬೇಲೆ ಆಂಡ್ ಅಂಚ ಕಂಡನೆ ಫುಲ್ ಬಿಸಿ ಪುರ್ಸೋತಿಜ್ಜಿ ಪಾಪ ಅರೆಗಿನಿ ಅರೆ ನಾನು ಎಲ್ಲೆ ಬಯ್ಯ ಮುಟ್ಟಲ್ಲ ಪುರ್ಸೋತಿಜ್ಜಿ ಅರ್ನನಿ ಅರೆಗ್ ಅಂಚಾದ್ ಪೋತು. ತಂಬಿಲದ ಸಾಮಾನು ಮಾತ ಬೈತಂಡು ಒಂಚೂರ ಡಿವೈಡ್ ಮಲ್ತದ ಇವರೆಗೆ ಉಂಡು ಎಂಚಿನ ಮಾತ ಉಂಡನ್ನು ಗೊತ್ತುಜ್ಜಿ. ದಾದನ್ನಗ ಇತ್ತೆ ಮೊಕುಲು ಮಂಚವುಲ ಕನತೆರ್ ಅಂಚನೆ ಮಂಚವುನು ಇನಿ ಕನತ್ ದೀಪಿನಿ ಮಾತ್ರ ಅಂಚನೆ ಇತ್ತೆ ವಿಧಿ ವಿಧಾನ ದಾದ ಉಂಡು ಎಲ್ಲೆ ತಂಬಿಲದಾನಿಯೇ ಪೂರ ಮಲ್ಪೊನು ಪಂದ್ ಅಂಚಾದ್ ಇತ್ತೆ ಮೂಲು ಮರತ ಕುರ್ಸುದ ಮಿತ್ತುಡು ಕನತ್ ದೀವೊಂದುಲ್ಲೆರ್. ಅಂಚನೆ ಇನಿತ ವೀಡಿಯೋ ನಿಗಲಿಗೆ ಇಷ್ಟ ಪಂದ್ ಎನ್ನುವೆ. ಇಷ್ಟ ಆಂಡ ವೀಡಿಯೋಗ್ like share comment ಮಲ್ಪುಲೆ. ಅಂಚನೆ ತಂಬಿಲದ ವೀಡಿಯೋಗ್ ವೇಟ್ ಮಲ್ಪುಲೆ ಪಂದ್ ಇನಿತ ವೀಡಿಯೋ ಮುಗಿತೊಂದುಲ್ಲೆ. ವೀಡಿಯೋ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching.